Guys, welcome back to my YouTube channel. ಎಂಚೆಲ್ಲರ್ ಮಾತೆರ್ಲ ಸೌಖ್ಯಲ್ಲರ್ ಬಂದೆ. ಇನ್ನು ಏರ್ಪುರೇನ ಚಾನಲ್ ಅಲ್ಲ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಪನ್ನೊಂದು. ಏನಿತ್ತ ವೀಡಿಯೋ ನಾನು ಶುರು ಮಲ್ತೊಂದಿಲ್ಲ. ಯಾಂತುಲೆ ಜಿಗ್ಗ ಅದು ಪಿದಾಡ್ದೆ. ದಾದ ಪಂಡ ಜಿಯಾನ್ಲ ಪಿದಾಡ್ದೆ ಉಲೈ ಪೋಯೆ. ಯಾನ್ ಬರ್ಸ ಬರೊಂದುಂಡತೆ, ಐಕೋಸ್ಕರ ಪಂಡ ಉಲೈ ಪೋಂದು ಜಿನ ಕೂಡ ನೀರು ಪತ್ ನೀರಿಡ ಗೊಬ್ಬೊಂದು ಅಂಗಿ ಪೂರ ಚಣ್ಣಿ ಮಲ್ತೊಂದು ಕುಲ್ಲುವೆ. ಐಕೋಸ್ಕರ ಯಾನ ಸಿಂಪಲ್ ಆದ್ ರೆಡಿ ಆತೆ. ಇನ್ನು ಕೂಜಲೊಂಜಿ ಬೇತೆ ಸ್ಟೈಲ್ ಕಟ್ಟುದನಾತೆ. ಪಣೆ ದುಮ್ ಕಟ್ಟೊಂದಿತ್ತೆ, ಐದೋಕ ಬತ್ಕಲೆ ಪಾಡ್ದು ಕಟ್ಟೊಂದಿತ್ತೇನೆ. ಅಂಚ ಇನಿ ತೆಂಗುಳು ಓಡೆ ಪಿದಾಡ್ದನ್ ಪಂಡ ಎನ್ನ ಆಂಟಿ ನಡೆ ಆಂಟಿ ಬರ್ರ ಬಂತೀರ್. ಅಂಚ ಅದು ಬೊಕ್ಕ ದೊಡಮನಕುಲು ಆವಡು, ಅಜ್ಜಿಲಡ ಆವಡು, ಅಕ್ಕನಕುಲು ಪೂರ ಜನ ಬರ್ರ ಬಂತೀರ್. ಎಂಕ್ ಪಾರ ಒಂದಿಜ್ಜಿ. ದಾದ ಪಂಡ ಒಂಜಿ ಕಡೆಟ್ ಬರ್ಸ ಶುರು ಆತುಂಡು, ಒಂಜಿ ಕಡೆಟ್ ಪೋಪಂಡ ಬಸ್ಸಿಟ್ ಪೋಡು. ಪಂಡ ಬಸ್ಸಿಟ್ ಪೋಂಡೆ ಎಂಕ್ಲೆಗ್ ಆಪುಜಿ. ಐಕ್ಕೋಸ್ಕರ ಈ ಜನಕ್ಕೆ ಬಸ್ಸುತ್ತ ಸುದ್ದಿ ಬತ್ತನ್ನಾಗೆ ಇನ್ನ ಬಸ್ ಇಟ್ಟಂದ. ಹಾಯ್ ಪಲ್ಲೆ ಜಿಯಾನ. ಬಸ್ಸಿಟ್ ಪಾರಿಜ್ಜಿ. ಹಾಯ್ ಪಲ್ಲೆ ಜಿಯಾನಿಗೆ ಉಂದು ಹಂಗೆ ಆವಡಿಗೆ ಇತ್ತೆ ಎಂಕ್ ಜಾಕೆಟ್ ದಂಗೆ ಆವಡು ಉಂದು. ಅಂಚ ಏನು ಪಾಡೊಂದು ಪಿದಾಡ್ದೆ. ಏನಪ್ಪ ಪಂಡ ಅವೇ ಓಡೆಲ ಪೋಂದಿಜ್ಜಿ, ಒಂಜಿ ಆಂಟಿ ನಡೆ ಪೋದು ಬರ್ಕ ಅಂದ್. ಪಂಡ ಎಂಕ್ಲ ನನ ಇತ್ತೆ ಎಲ್ಲೆಲ್ಲಂಜಿಡ್ ಬೊಂಬಾಯಿ ಪಿದಾಡೋಡು ಆಪುಂಡು. ಪಂಡ ಎಲ್ಲಂಜಿ ನಿಮಿ ಪಿದಾಡೋಡು ಆಪುಂಡು. ಜಿಯನ್ನ ಸ್ಕೂಲ್ಲ ಶುರು ಆವೊಂದುಂಡತೆ, ಐಕ್ಕೋಸ್ಕರ. ಮಲ್ಲೆಜಿ ಈತ್ ಮೋಕೇಡ್ ಮಾತೆಲ್ಲ ಲೇತಿದ್ದಾರೆ ಐಕ್ ಮಾತೆರೆಗ್ಲ thank you ಪನ್ಪೆ. ಅಣ್ಣ ಯಾನ್ ಒಂಜಿ ಕಡೆಟ್ ಸಾರಿ ಇಲ್ಲ ಪನ್ಪೆ, ಓಡೆಲ ಪಾರ ಒಂದಿಜ್ಜಿ ಅಂದ್. ದಾದ ಮಲ್ಪುನತೆ. ಅಂಚ ಪಂಡ ಇತ್ತೆ ನಂಚಿಂಚಿ ಪೋಂದು ಕುಲ್ಲಿಯಂಡೆ ಏನಾಪುಂಡು. ಇತ್ತೆ ಬೊಂಬಾಯಿ ಪಿದಂಡ ಮಸ್ತ್ ಸುಸ್ತುಲ ಆಪುಂಡು, ಪೋದು ಬರ್ಪುನು ಅಂಚ ಪೂರತೆ. ಐಕ್ಕೋಸ್ಕರ ಒಂತೆ ಆರಾಮ್ ದೆತೊಂಡೆಂಡ ಒಂತೆ ಎಂಕಲ ಆರಾಮ ಆಪುಂಡು ಒಂದು. ಅಂಚ ಯಾನ್ ಇಂಚ ತೋಜೊಂದಿಲ್ಲ ಕಮೆಂಟ್ ಮಲ್ತ್ ಪಲ್ಲೆ. ಶೋಕ್ ತೋಜುವೇನ ಇಜ್ಜ ಅಂದ ಅತ ಜಿಯಾನ್. ತುಲೆ ಅಜ್ಜಿ ಪಿದಾಡ್ಪೈನ್, ಅಮ್ಮ ಪಿದಾಡ್ಪೈನತ. ಅಂಚ ಎಂಕುಲ್ಲೈತೆ ರಿಕ್ಷಾ ಪಂಡ ಪಂಡ ಕೈತಲ್ಲತೆ ಒಂಜಿ 10 ನಿಮಿಷ ಪೋದು ಬತ್ತುವ, ರಾತ್ರಿನೆ ಪಿರ ಬರ್ಪ ಅಂದ್. ಯಾನು ಬೊಕ ಆಶಾ, ಆಶಾ ಮಗೆ ಬೊಕ ಎನ್ನ ಮಗೆ 4 ಜನ ಪೋಂದುಲ್ಲ. ಅಮ್ಮ ಪಂಡೇರ್ ನಿಕುಲೆ ಪೋದು ಬಲ್ಲೆ ಅಂದ್. ಅಂಚ ಇಜ್ಜಿನ ಅಮ್ಮ ಬರ್ಪೆದಿರು. ಬೊಕ ಯಾನ್ ಪಂಡ ಆಶಾ ನೀಲ ಬಲ್ಲ ಅಂದ್. ಅಂಚ ಎಂಕುಲು ಪೋಂದುಲ್ಲ. ಪಂಡ ರಮ್ಯಾ ನನ ಬರೋಡು ಕೆಲ್ಸೊಡ್ದು ಕೆಲ್ಸೊಡ್ಲ ಬೈಜೊಲತೆ. ಅಂಚ ಆಲ್ ಬರೋಡ್ದು ಎಂಕುಲು ಪೋದಾಪುಂಡು ಅಂದ್. ಹೆಚ್ಚಿನ ಅಂಶ ರಿಕ್ಷಾ ಒಂಚೂರು ಬೇಗ ಬಂಡ ಬೇಗ ಒಂತೆ ಬರೋಲಿ ಅತ್ತ ಅಂದ್. ಅಂಚ ತೂಕ ಅಲ್ಪ ಏತ್ ಪೂರ ವೀಡಿಯೋ ಮಲ್ಪರ ಆಪುಂಡು. ಏ ಅಲ್ಲ ಲೆಪ್ಪು ನಮ್ಮ ಏತ್ ಪೂರ ವೀಡಿಯೋ ಮಲ್ಪರ ಆಪುಂಡು. ಏನ ಕತೆ ಅಮ್ಮ ಲೆಪ್ಪುನು ಕತೆ ಅಂದೆ ನಿಕ್ಲೆಗ್ಲ ಗೊತ್ತಾಪುಂಡು. ಒಂತೆ ಲೈಟ್ ಇತ್ತೆ ಉಂಡು, ಐಕ್ಕೋಸ್ಕರ ವೀಡಿಯೋ ಶುರು ಮಲ್ತೇನೆ. ಬೊಕ ಎಂಕ್ ಒಲ್ಪಲ ಪೋಯಿ ಬೊಕ್ಕ ವೀಡಿಯೋ ಮಲ್ಪರ ಇಂಚ ಪೂರ ಪಾತೆರೊಂದು ತಿರ್ಗರ ಆತೆ ಎಡ್ಡೆಲ ಆಪುಜಿ. ತೂಕ ಏತ್ ಆಪುಂಡು ಆತೆ ವೀಡಿಯೋ ಮಲ್ತೊಂದು ಬರ್ಪೆ. ಅಂಚ ಇತ್ತೆ ಬರ್ಸಲ ಶುರು ಆಂತುಲು. ಒಂಜಿ ಜೋರ್ದ ಬರ್ಸ ಬತ್ತ ಪೋಂಡು, ಇತ್ತೆ ಕುಡೋರ ಬರ್ಸ ಶುರು ಆಂಡ್. ಎಂಕುಲ್ಲ ಪೋಂದುಲ್ಲ. ಗಂಟೆ 7 ಮತ್ತುಂಡು ಈ ಜನದಲ್ಲಿ. ಅಂಚ ಕತ್ತಲೆ ಹೊಡ್ದು ಪೋಯಿಂದ ಬಾಲೆಲ್ಲ ತೊಂಪೊಂದು ಇಪ್ಪುನೇರ್ದ ಹತ್ರ ಹೆಚ್ಚ ಕತ್ತಲೆ ಅಲ್ಪುಂಡು ಬೊಡ್ಚಿಂದು. ಪಿರ ಬನ್ನಾಗ ಅಮ್ಮ ಬರುವೆರು ಎದ್ದರು. ಅಂಚ ನಮಗೊಂಚೂರು ಬೀಡಿ ಕಟ್ಟರ್ಲುಂಡು, ಒಂಚೂರು ಕಾರ್ಲದೇನೆ ಆತ್ನ. ಅದು ಬರ್ಸ ಶುರು ಆಯ್ನ ತಿಕ್ಕಿದೆಕ್ಕ ಇಕ್ ನಿಕ್ ಪೋದು. ಅಂಚ ನಂಜಿ ತಿಂತಂದೆ ಪುರಿ ತಿನ್ಪುಂಡು ಪನ್ಪೆರ್ ಅತೆ. ಅಂಚ ಅಂಚ ಅದು ಎಂಕುಲೆ ಪೋವೊಂದುಲ್ಲ. ಈ ಜನ ಮಲ್ಲ ಕೊಡೆ ಬತ್ತೊಂದಿದ್ದಾಳೆ. ಆಂಟಿ ನಾಳೆ ಬರ್ತೇನೆ ಅಂತೇಳಿ ಎಂಕ್ಲೆನ ಮಿಗ್ದಿ ಬತ್ತ ಲಾಸ್ಟ್ ವಿತ್ತಿ. ಹಾಯ್ ಪಾನ ಬೊರ್ಚಿ ಬೊರ್ಚಿ ಇತ್ತೆ ಮಲ್ಲೆ ಮಲ್ಲೆ ಇತ್ತಿದ್ದೆ ಅಲ್ಲಿ ಇತ್ತೆ ಕೆಲಸ ಬರ್ತಾನೆ ನೀನು ಮೀದ್ ಬತ್ತಬೇಗೆ. ಅಂಚ ಚಿಕ್ಕಪ್ಪಲ ಆಂಟಿಲ ಉಲ್ಲ ಇಲ್ಲೇರು. ನಿಗ್ಗೆ ನನ್ನ ಬರೋದು ಕೆಲಸ ಕಾಲೇಜ್ ಇರ್ತಂಚ ಕಾಲೇಜ್ ಅತ್ತ ಪೂರಣ ಪೋಯೆಗೆ ಕಾಲೇಜಾ ಇಚ್ಚಿತ್ತು ಪೂರಣ ಪೋಯೆಗೆ. ಅಂಚ ಎಂಕು ಬತ್ತದು ಕುಲೋ. ಗಟ್ಟಿ ಪತ್ತುನು ಗಟ್ಟಿ ಪತ್ತನು ಮಲ್ಪ ಕೈ ಬಿಡ್ತಾ. ಟಿ ವಿ ನನಗೆ ದೇವಂತ ಗುಬ್ಬುದು ಬರ್ತೇನೆ. ಆಂಟಿ ನಾಕಲು ಇಲ್ಲೇ ಕೆಲಸ ಮಾಡ್ಕೊಂಡು ಎಂಕುಲಕ್ಕೆ ಇದೆ ಒಂಚೂರು ಬೇಗ ಬರ್ತದೆ. ಅಂಚ ಆಂಟಿ ಕೆಲಸ ಮಲ್ತೊಂದಿಲ್ಲ. ಆಂಟಿ ಅಲ್ಪನೆ ಹಾಯ್ ಪಲ್ಲೆ ಒಂಜಿ ಹಾಯ್ ಬಲ್ಲೆ. ಆಂಟಿನ ಕೆಲಸ ಒಂದುಂಡು, ಬಿಸಿ ಇಲ್ಲೇರ ಆಂಟಿ. ಚಿಕ್ಕಪ್ಪ ಇದೆ ಇಲ್ಲೇರಿ ಬಾಲೆ ದೊಡ್ಡ. ಮೂಲು ತೂವೊಲಿ ತಮ್ಮನ ಬಲಸರಂದ್ ರೆಡಿ ಆವೊಂದುಂಡು ದಾಯೆ ಪಂಡ ಬೊಕ್ಕ ಎಂಕ್ಲೆಗ್ಲ ಪೋರ ಲೇಟ್ ಆಪುಂಡತೆ ದಾಯೆ ಪಂಡ ಇಲ್ಲೆ ಬಾಲೆಲ ಉಂಡು ಬೊಕ್ಕ ಬಂಜಿನ ಪೊಣ್ಣು ರಾತ್ರೆ ಪೋಪುಂಡು ಬೊರ್ಚಿ ಪಂದ್ ಪಂಡ ಎಂಕ್ಲೆಗ್ ಆಂಟಿನ ಇಲ್ಲಡೆ ಪೋಪುಂಡು ಒಂಜಿ ಗುಡ್ಡೆ ಸೈಡ್ ಆದ್ ಪೋಡು ಐಕೋಸ್ಕರ ರಿಕ್ಷಾಡ್ ಪೋರ ಆಂಡಲ ಒಂತೆ ಪೋಡಿಗೆ ಪುಂಡತೆ ಐಕ್ ಪೊಪ್ಪನಕ್ ಪಂಡೆರ್ ಆಯಿನಾತ್ ಬೇಗನೆ ಬಲ್ಲೆ ಪಂದ್ ಅಂಚ ಐಕೋಸ್ಕರ ಆಂಟಿಲ ಬಲಸೊಂದುಲ್ಲೆರ್ ಉಂದು ಆಂಟಿ ಏರ್ ಪಂಡ ಮಸ್ತ್ ಸರ್ತಿ ಗೊತ್ತುಂಡು ಪಂತೆ ಆಯೆ ಉಂದೆನ್ ನಮ್ಮನ ಮೆಗ್ದಿ ಬೊಕ್ಕ ಮೆಗ್ದಿನ ಮಗಲ್ ಎನ್ನ ಆಂಟಿ ಬೊಕ್ಕ ತಂಗಡಿ ಮೆಗ್ಗೆ ಬತ್ತಿತ್ತಿಜೆ ಎಂಕ್ ಪಿದಾಡ್ರ ಆನಗ ಬತ್ತುದಿನ ಯಾನ್ ಸುರುಕೆ ಪನ್ಪೆ ಎಂಕ್ ಬೊಕ್ಕ ಮದತ್ ಪೋಪುಂಡು ದಾದ ಪಂಡ ಎನನ್ ಈತ್ ಮೋಕೆಡ್ ಲೆತ್ತುದು ಎಂಕ್ ಪಂಡ ತಮ್ಮನ ಪಾಡ್ನಿಕ್ ಆಂಟಿನ ಬೊಕ್ಕ ಚಿಕ್ಕಪ್ಪನಕ್ಲೆ ಪೂರ thank you ಪನ್ಪೆ ಮಸ್ತ್ ಖುಷಿ ಆಂಡ್ ಎಂಕ್ ಬೇತಕ್ಲೆ ಪೂರ ಪಾಡ್ನಾಗ ತೂದಿತ್ತೆ ಅಕ್ಲು ಏತ್ ಎಂಜಾಯ್ ಮಲ್ತೊಂದಿತ್ತೆರ್ ಎಂಕ್ ತಮ್ಮನ ಪಾಡ್ನ ತೂದುಂಡತೆ ಎಂಕೊಂಜಿ ಫೀಲೇ ಬೇತೆ ಆವೊಂದಿತ್ತ್ಂಡ್ ಮಸ್ತ್ ಖುಷಿ ಆವೊಂದಿತ್ತ್ಂಡ್ ಎಂಕ್ ಐನ್ ಪಂಡ್ರೆ ಆಪುಜಿ ಎಂಕ್ ಅಂಚ ಒಂಜಿ ವೇಳೆ ಯಾನ್ ಊರು ಪೋವಂದೆ ಬೊಂಬೆಡ್ ಇತ್ತುದುವೆಂಡ ಉಂದು ಪೂರ ಯಾನ್ ಮಿಸ್ ಮಲ್ತೊಂದಿತ್ತುದುವೆ ದಾದ ಪಂಡ ಬೊರ್ಚಿ ಬೊರ್ಚಿ ಪಂದ್ ನಿಕ್ಲೆಗ್ಲ ಗೊತ್ತುಂಡು ಯಾನ್ ಮಸ್ತ್ ಸರ್ತಿ ಟಿಕೆಟ್ ಪೂರ ಕ್ಯಾನ್ಸಲ್ ಮಲ್ಪಯೆ ಬೊರ್ಚಿ ಪಂದ್ ನೆಕ್ಕ್ ಪೂರ ಕಾರಣ ಜಿಯನ್ನ ಪೊಪ್ಪ ಪೋ ಪೋದು ಬಲ ಪಂದ್ ಪಂಡ ಜಿಯಾ ಒಂಜಿ ಕಡೆಟ್ ಜಿಯಾನ್ ಕಾರಣ ಬೊಕ್ಕ ಒಂಜಿ ಕಡೆಟ್ ಜಿಯನ್ನ ಪೊಪ್ಪಲ ಕಾರಣ ನಿಕುಲು ಪೋದು ಬಲೆ ಪಂದ್ ಆರ್ ಕಡಪುರ್ನೇಟ್ ಎಂಕುಲು ಪೋಯಿನಿ ಅಂಚ ಬೊಕ್ಕ ಏನಪ್ಪ ಪಂಡ ಯಾನ್ ಪೋತುಲ್ಲ ಹೆಚ್ಚ ದಿನಕ್ಕು ಪೋತುಜಿ ನಿಕ್ಲೆಗ್ಲ ಗೊತ್ತುಂಡು ಒಂಜಿ ಪತ್ತೇ ದಿನಕ್ಕು ಪೋತುನು ಬೊಕ್ಕಲ ಪತ್ತ್ ದಿನ ನೆಕ್ಸ್ಟ್ ಕುಲ್ಯ ದಾಯೆ ಪಂಡ ಮೂಲು ಬೊಂಬೈಡ್ ಮಸ್ತ್ ಪೂರ ಶೆಕೆ ಪೂರ ಇತ್ತುಂಡತೆ ಅಂಚಾದ್ ಜಿಯನ್ನ ಪೊಪ್ಪ ಪಂಡೆರ್ ನನ ಬೊರ್ಚಿ ಬರ್ಪುನಿತ್ತೆ ಊರುಡು ಪೂರ ಬರ್ಸ ಪೂರ ಉಂಡತೆ ಐಕೋಸ್ಕರ ಅಲ್ಪನೆ ಕುಲ್ಲು ಒಂತೆ ದಿನ ದಾಯೆ ಪಂಡ ಅಮ್ಮನ ಇಲ್ಲಡ್ ಇತ್ತುಂಡ ಪಂಡ ಟೆನ್ಷನ್ ಪೂರ ಇಪ್ಪುಜಿ ಬೊಕ್ಕ ನೆಟೆ ಬತ್ತುದ್ಲ ಅಲ್ಪುನು ಕುಲ್ಲೊನ್ನೆತ ಅಂಚಿ ಇಂಚಿ ಒಲ್ಲ ಪೋರ ಆಪುಜಿ ಐಕೋಸ್ಕರ ಅಲ್ಪನೆ ಒಂತೆ ಆರಾಮ್ ಮಲ್ಪುಂದು ಅಂಚ ಬೊಕ್ಕಲ ಎಡ್ಡೆ ಆಂಡ್ ಎಂಕ್ ಊರುಡೆ ಕುಲ್ಲರ ತಿಕ್ಕಿನಿ ಇತ್ತೆ ಆಂಟಿ ಫ್ರೂಟ್ಸ್ ಪೂರ ಬಲಸೊಂದುಲ್ಲೆರ್ ಬೊಕ್ಕೊಂಜಿ ಏನ ಪಂಡುಂಡತೆ ನಮಕ್ ಲೈಫುಡು ಮದ್ಮೆ ಬೊಕ್ಕ ಕಂಡನಿಯರ್ಲೆನ ಸಪೋರ್ಟ್ ಇಂಪಾರ್ಟೆಂಟ್ ಆದಿಪ್ಪುಡು ಎಂಕ್ ಈ ಟೈಮುಡು ಮಸ್ತ್ ಅರ್ಥ ಆವೊಂದಿತ್ತ್ಂಡ್ ದಾದ ಪಂಡ ಪ್ರತಿ ಒಂಜೆಕ್ಲ ಎಂಕ್ ಸಾಥ್ ಕೊರೊಂದಿತ್ತೆರ್ ಅವು ಸ್ಕೂಲ್ದ ವಿಷಯ ಎಡ್ಲಾತೆ ಯಾನ್ ಊರುಡು ಇಪ್ಪುನಗ ಗಡಿ ಗಡಿ ಮೆಸೇಜ್ ಪೂರ ಬರೊಂದಿತ್ತ್ಂಡ್ ಸ್ಕೂಲುಡ್ದು ಯೂನಿಫಾರ್ಮ್ ಗಾಡು ಬುಕ್ ಪೂರ ಬರ್ರ ಪನೊಂದಿತ್ತೆರ್ ಆರೆಗ್ಲ ಬಂಗ ಆವೊಂದಿತ್ತ್ಂಡ್ ದಾಯೆ ಪಂಡ ಒಂಜಿ ಕಡೆಟ್ ಕೆಲಸ ಪೋಡು ಒಂಜಿ ಕಡೆಟ್ ಸ್ಕೂಲ್ದ ತೂವೊಡು ಅಂಚ ಪೂರ ಇಪ್ಪುನೆರ್ದಾತ್ರ ಪೂರೆನ್ಲ ಆರ್ ಅಲ್ಪ ಮೂಲು ಬೊಂಬೈಡ್ ಕುಲ್ದು ಮ್ಯಾನೇಜ್ ಮಲ್ತೊಂದಿತ್ತೆರ್ ಅಂಚ ಇತ್ತೆ ಪೂರ ಬಲಸುದು ಪೂರ ಆಂಡ್ ಬಲಸುದು ಪಂಡ ಅವೇನನ ಕೋರಿ ಕನತ್ ದೀಪೆರ್ ಅತೆ ಅವು ಕನತ್ ದೀಯೆರ್ ಯಾನ್ ಎಂಚ ತೋಜುವೆ ಪಂದ್ ಕಮೆಂಟ್ ಮಲ್ತ್ ಪನ್ಲೆ ಬೊಕ ಏನ ಪಂಡ ಮುರಂದ ತಮ್ಮನದ ವೀಡಿಯೋಗ್ ಮಸ್ತ್ ಜನ ಲೈಕ್ ಕೊರ್ತಾರ್ ಮಸ್ತ್ ಕಮೆಂಟ್ ಪೂರ ಪಾಡ್ದೆರ್ ಇಂಚನೆ ನಿಕಲ್ನ ಆಶೀರ್ವಾದ ಮೋಕೆನ್ ಮಿತ್ತ್ ಇಪ್ಪಡ್ ಪಂದ್ ಯಾನ್ ಕೇನ್ವೆ ಎಂಕ್ಲೆನ ಬಾಸ್ನ ತೂವೊಲಿ ಚೇರ್ಡ್ ಕುಲ್ದೆರ್ ಇಡೆ ಬತ್ತುಂಡ ಒಂಜಿ ಚೇರ್ ಆಯಗ್ ಮಸ್ತ್ ಇಷ್ಟ ಬೊಕ್ಕ ಒಂಜಿ ಅಲ್ಪ ಪಿದಯಿ ತೊಟ್ಟಿಲ್ದ ಲೆಕ ಉಂಡು ಐಟ್ ಒಂಜಿ ಕುಲ್ಲುನ ಬಾರಿ ಇಷ್ಟ ಆಯಗ್. मत लो टेंशन देगा कर्नल सनी को अटेंशन। क्या चल रहा है? पर तो इंसान ही है। इसे छोड़ने जा रहे हैं। आपने भी तो परमिशन दे ही दिया। ಫೇವ್ರೇಟ್ ಜಿಯನ್ನ ಕುಲ್ಲುಲೆ ಸರಿ ಕುಲ್ಲೆ. ಕುಲ್ಲ ಎಂಕಲ್ನ ಇಲ್ಲ ಬತ್ತ ಸಾಕಾದ್ ಪೋಂಡು. ಎಂಕುಲು ಇನ್ನಿತ್ತತ್ತು ಬೇಗ ಆರ್ಪೋನು ಉಂದು ಲೇಟ್ ಆಂಡ್. ಒರ ಬತ್ತದ ಅರ್ಥ ಸಾದಿ ಬತ್ತದ ಕೂಡ ಪಿರ ಪೋಯಿನಿ. ಎಂಕಲ್ನ ಕೊಡೆಲ್ಲ ಅವಳೆ ಒರಿದ್ದೀನಿ. ಬೊಕ್ಕ ಆಂಟಿ ಗುಜ್ಜೆ ಕೊರ್ದಿತ್ತೇರು, ಅವುಲ್ಲ ಅವಳೆ ಒರಿದ್ದೀನಿ. ಗುಜ್ಜೆ ಪಂಡಿನ ಮಸ್ತ್ ಫೇವ್ರೇಟ್ ಅತೆ. ಏನು ಇಂಚ ಬುಡ್ದು ಬರ್ಪುನು ಐಕ್ ಮನಸ್ಸ ಇತ್ತೀಜಿ. ಕೂಡ ಈ ಕ್ಷಣ ಪಿರ ತಿರ್ಗದಿ ಕಿರ ಪೋಯಿನಿ ಪಿರ. ಅಂಚ ಬೊಕ್ಕ ಪೊಪ್ಪ ಅಮ್ಮ ಬತ್ತೇರಿ ಎದುರು ಎಂಕ್ಲೆಲ್ಲ ತಂಬರ್ರ ಅಂದ್. ಅಂಚ ಎಲ್ಲ ನಾನ ಸೀರೆ ಒಂಚಿ ಚೇಂಜ್ ಮಲ್ಪೋಡು, ಜಿಪ್ಪೋಡು. ಬಂಜಿ ಫುಲ್ ಆಂಡ್, ಒನಸ್ ಮಲ್ತದೆ. ಅಂಚ ಅದು ನಿದ್ರೆಲ್ಲ ಬರೋಂದುಂಡು. ಇಲ್ಲೇ ದಾದ ಪಂಡ ಪೂರ ಕೋಡ ಬತ್ತದ ಆತ್ರೆ ಕಿವಿ ತಗೊಂಡು ಪೂರ ದೆತ್ತ್ ದೀತೆ. ದಾದ ಪಂಡ ಪೂರ ದಿವೊಂದು ಕುಲ್ಲು ಉಂಡು, ಕಿರಿಕಿರಿ ಆಪುಂಡು ಒಲ್ಪಲ ಪೋದು ಬನ್ನಾಗ. ಅಂಚ ಒಲ್ಪಲ ಪೋಂಡ ಈತ್ ಕುಂಟುದ ರಾಸಿ ಆಪುಂಡು. ಇನಿ ಒಂಚೂರು ಬೊಲ್ಕಿರು ಉಂಡು, ಪೂರ ಅರ್ಧದ ಉಂಗರ ಪಾಡ್ನಿ. ನನ ಇಂಕೊಲ್ಲ ಎಲ್ಲ ಪಿದಾಡ್ಬತ್ತೆ. ಐಕ್ಕೋಸ್ಕರ ಈ ಜನ ಕಾಂಡೇನು ತಿರ್ಗೊಂದುಂಡುತ್ತಲೆ. ನಾನು ಒಂಜಿ ಇನಿತ್ತ ದಿನ ತಿರ್ಗೋಲಿ ಏತ್ಲ ಎಲ್ಲ ಪಿದಾಡ್ ಆಪುಂಡು. ಎಲ್ಲ ಅಂತೂ ಪೂರ ಗಡಿ ಬಿಡಿ ಗಡಿ ಬಿಡಿ ಆಪುಂಡು. ಅಂಚ ಅಮ್ಮ ಒಲ್ತಾ ಗುಲಾಬಿದ ದೈಲ ಪತೈ, ಗುಲಾಬಿದ ದೈಲ ಉಂಡು ನಡ್ರ ಅಂದ್. ಏನಪ್ಪ ಪಂಡ ನನ್ನ ಬರ್ಸ ಬನ್ನ ನಂಡ ತೆಗುಂಡತೆ. ಅಂಚ ಪೂರ ಹೊರತ್ತ ಕಾಂಡದ ಕೆಲಸ ಆಂಡ್. ಕೆಲಸ ಅದು ನನ್ನ ಎನ್ನ ಪೂರ ಅಲ್ಪ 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 ಪೂರ ದಕ್ಕದೀತ ಇನ್ನು ಪೂರ ಪೆಜ್ಜಿ ದೀವೋಡು. ಎನ್ನ ಡ್ರೆಸ್ ಆವಡ್ ಬೊಕ್ಕ ಇನ್ನ ಪತೊಂದು ಪೋಪುನ ಪೂರ ಅಲ್ಪ ಅಲ್ಪ ಅಲ್ಪನೆ ಉಂಡು. ಐನ್ ಪೂರ ಒರ ಪ್ಯಾಕಿಂಗ್ ಪೂರ ರೆಡಿ ಮಲ್ಪುಗ ಅಂದ್. ಒರ ಪ್ಯಾಕಿಂಗ್ ಆಂಡ ಟೆನ್ಷನ್ ಇಪ್ಪುಜತೆ. ಅಂಚ ತೂಕ ಪ್ಯಾಕಿಂಗ್ದ ವೀಡಿಯೋ ಒಂಜಿ ಸಪ್ರೇಟ್ ಆಪುಂಡು ಅಂದ್. ಪೂರ ವೀಡಿಯೋಲೆನ್ ಅರ್ಧ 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 ಆತುಂಡು. ನಾನು ಎಡಿಟ್ ಮಲ್ಪುನಗ ಮಸ್ತ್ ಕಿರಿಕಿರಿ ಆದ್ ಪೋಪುಂಡು. ದಾಯೆ ಪಂಡ ಅರ್ಧ ಅರ್ಧ ವೀಡಿಯೋ ಮಲ್ತ್ ಬೊಕ್ಕ ಇನ್ನು ಆಡೋಡು ಆಪುಂಡು. ಒಲ್ತ ವೀಡಿಯೋ ಓಡೆಡೆ ಒಲ್ಪ ಒಲ್ಪ ಪಾಡ್ನ. ಅಂಚ ಈ ತೇಜ್ ದೊಂಬುದುನೆ. ಮಧ್ಯಾಹ್ನ ನಾ ಕೋಡೆಲ ಅಂಚೆನೆ ಜೋರು ಬೊಲ್ಲ ಬರ್ಸ ಬರೊಂದಿತ್ತುಂಡು. ಅಂಚ ಇನಿಲ ಪಂಡ್ರಾಪುಜಿ. ಅದಕ್ಕೋಸ್ಕರ ಪೂರ ಕುಂಟ್ಲೇನು ಪಾಡ್ದನು. ನನ್ನ ಸೀರೆ ಒಂಚೂರು ಪೂರ ಲುಂಬರ ಉಂಡು. ಕೋಡೆ ಆಂಟಿನಾಡೆಲ್ಲ ಪೋಯಿನತೆ. ತಮ್ಮನ ಒಬ್ಬರ ಪೋನಾಗ ಸೀರೆ ತುತ್ತಿಜಿಂಡ ಸರಿ ಆಪುಜಿ ಇಂದು. ಅಮ್ಮಾಂಡೆ ಸೀರೆನೆ ತುತ್ತೊಂದು. ಅಂಚ ಡ್ರೆಸ್ ಓಲ ಆಪುಜಿ, ಪೂರ ಟೈಟ್ ಟೈಟ್ ಆಪುಂಡು. ಅಂಚ ಅದು ಸೀರೆನೆ ತುತ್ತೋಡು ಆಪುಂಡು. ಬೊಕ್ಕ ಯಾನ್ ಊರು ಬತ್ತನ ಹೆಚ್ಚ ಸೀರೆನೆ ತುತ್ತುನತೆ. ಅಂಚ ಬೊಂಬೆ ಅಂಡ ಅಂತೆ ಡ್ರೆಸ್ ಪೂರ ಪಾಡೊಂದು ತಿರುಗುವೆ. ಅಂಚ ಅವು ಒಂಚೂರು ಲುಂಬರ ಉಂಡು. ಬೊಕ್ಕ ಆಂಡ್ ಇನಿತ್ತ ವೀಡಿಯೋ ಇಡೆಗ್ ಎಂಡ್ ಮಲ್ಪೆ. ನೆಕ್ಸ್ಟ್ ದ ವೀಡಿಯೋ ರೆಡಿ ಆವಡಾಪುಂಡು. ಅಂಚ ಅದು ಮಾತೇರಿಗ್ಲ ಬಾಯ್ ಬಾಯ್.